I just wanted to say thank you. Thank you. I'm a scrub, but you still love me. You love me. I'm a scrub, but you still love me. You love me. Even though I don't make no money, you've been there when the times get ugly. I'm a scrub, but you still love me. You love me. I'm a scrub, but you still love me. You love me. Even though I don't make no money. ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಚಾನಲ್ ಶಟರ್ಬಾಕ್ಸ್ ಫಿಲ್ಮ್ಸ್. ಟೈಮ್ ಆರು ಗಂಟೆ 9 ಆಜ್ ಆಜಾರೆ ನಮ್ಮ ಬಟ್ರಲ್ಲೇ ರೀ ಬೇಡ್ರೆ ಒಂದು ಕಾರ್ ನಿಗ್ಲೆ ತುದು ಪೋರು ಈ ಕಾರ್ ನಿಗ್ಲಿಗೆ ಮಸ್ತ್ ಫೆಮಿಲಿಯರ್ ಕಾರ್ ಒಂದು ನಮ್ಮ ಹಾನೆಸ್ಟ್ ರಿವ್ಯೂದ ಕಾರ್ ಎಲೆಂಟ್ರಾ ತಾರಾಯ ಬುಡ್ದಿ ಮೂಲೆ ಬಟ್ರನ ಮಂಡಿಗೆ ಎಂಚ ಬಟ್ರೆ ಸತಿ ಮರ ಬರುವ ಎಂಚ ಈ ಸತಿ ಮರ ಬರುವ ಎಂಚ ಅತಿ ಈ ಪಕ್ಕದ ದೇਖ ಶೋಕೆ ಶೋ ಆಫ್ ಮಾಡ ಏಜ್ ಜನ ಮಾಡಿದ್ರೆ ಕಮ್ಮಿ ಶೋ ಆಫ್ ದೇವಲ್ ನೀರು ಬಾ ಶೋ ಆಫ್ ಮಾಡ ತಾರಾಯ ಬುಡ್ದು ಮಿತ್ರ ಗಮ್ಮತ ಪೂರ ಎಂಗ್ಲಿನಂಜಿ ಸ್ಪೆಷಲ್ ವಿಡಿಯೋ ಮಾಡ್ಕೊಂಡು ಬಂದಿಲ್ಲ. ನಮ್ಮಂಜಿ ಫ್ರೆಂಡ್ ಉಲ್ಲಿರು ರೋಷನ್ ಬೈ ಬಂದು ಫೇಸ್ಬುಕ್ ಗುರ್ತಾತೀನಿ ಇದು ಮಟ್ಟ ತೆಗೆದು ಜಂಗುಲು ಒಂದು ಫಸ್ಟ್ ಟೈಮ್ ದಿಕ್ಕನು ಆರು ಮರವೆ ಬೆಜ್ಜಿವೇರು ಕಾಂಡೆ ದಿನಾಳ್ಬೋದು ಮುಖ ಅವನು ಸೇಲ್ ಮಲ್ಪೇರು ತಡೆ ಪೋಂದಿಲ್ಲ ಮರವೆ ಬೆಜ್ಜಿ ನೆಂಚಂದು ತೊಜ ಬಂದಿಲ್ಲ ಆಯ್ತು ಬೊಕ್ಕ ಮೋಸ್ಟ್ಲಿ ಕುಕ್ಕಿಂಗ್ ಅರೆ ಗೊತ್ತುಜಿಗೆ ಎಂಕೆಲ್ಲ ಗೊತ್ತಿ ಅರ್ಥ ಮಾಡೋದು ಗೊತ್ತುಂಡು ಹೆಂಗ್ ಮೀನಿಗೆ ಕರೆಕ್ಟಾಗಿ ಕುಕ್ಕಿಂಗ್ ಎಲ್ಲ ಬತ್ತನ ಕುಕ್ಕಿಂಗ್ ಮಲ್ತು ಮರವೇನು ಕ್ಯಾಚ್ ಆ್ಯಂಡ್ ಕುಕ್ದ ವಿಡಿಯೋ ಪೂರಿನಿ ಆರು ಮರವೆ ಬತ್ತು ಹಲೆಂಗಡಿಡು ನಮ್ಮ ಹಲೆಂಗಡಿ ಒಂಜಿ ಉಲಾಯ್ ಲೆಫ್ಟ್ಗೆ ಉಲಾಯ್ ಪೋಡು ಒಂಜಿ ಬ್ಯಾಕ್ ವಾಟರ್ಸ್ ಉಂಡು ನೈಟ್ ಬತ್ತು ಸರಿ ಪೋಂದಿಲ್ಲ ಅತ್ತೆ ಸೊ ನಿಮಗೆ ಡೈರೆಕ್ಟ್ ಏನು ಹಲೆಂಗಡಿ ತಿಕ್ಕುವೆ. ನಮಸ್ತೆ ತಿಂಗಳು ಹಲೆಂಗಡಿ ಬತ್ತ ಒಂಜಿ ಬ್ಯಾಕ್ ವಾಟರ್ ಬಾರಿ ಕೂಡ್ಲುಂಡು ಮನ್ನಾಗಿನ ಲೊಕೇಶನ್ ಬಾರಿ ಇಟ್ಟೈತೀನಿ ಬಟ್ ನನ್ನ ಕಾರಿ ಬತ್ತಿಜಿ ನಡ್ತೋತ ಅಂಚಿ ಉಂಟ ಸೊ ನಮ್ಮ ಫ್ರೆಂಡ್ ಮಸ್ತ್ ದಿನ ಕಾದ ಕೆನೊತ್ತಿರು ಯಾಪ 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 ಅಂದ್ ಮರವೇದ ರೋಷನ್ ಬಂದು ಸೊ ಮೇರೆ ಮರವೆ ಬತ್ತುನು ಸೊ ಇನ್ನಿ ಮೇರೆ ಎಂಗಳಿಗೆ ಮರವೇದ ಫಿಶಿಂಗ್ ಮತ್ತೆ ಜೋದಲ್ಲಿ ರೋಷನ್ ನಮಸ್ತೆ. ನಮಸ್ತೆ. ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್. ಸೊ ಒಂದಿರು ಯಾಪರ್ ದಿನ ಶುರು ಮಾಡ್ತೀನಿ ಒಂದು ಆ್ಯಕ್ಚುಲಿ ನಾನು ತುಂಬ ಬಂದಿತ್ತೆ ಲಾಕ್ಡೌನ್ ಆಪಣ ತುಂಬ ಬಂದಿತ್ತೆ ಆ್ಯಕ್ಚುಲಿ ಒಂದು ಟೈಮ್ ಪಾಸ್ ಹಾಬಿ ಲಾಗಿತ್ತೆ ಬೊಕ್ಕ ಲಾಕ್ಡೌನ್ ಆದ ಬೊಕ್ಕ ನಾನು ಇಂಚೆ ಮರವಾಯಿ ಪೇಜ್ ಮಾರು ಶುರು ಮಾಡ್ತೆ ಅವು ಮಾರುದು ಮರವಾಯಿ ರಾಷ್ಟ್ರ ಕುದರ್ಲ ಸೊ ಇತ್ತೆ ಅವೇ ಮರುವಾಯಿ ಬೊಕ್ಕ ಸುಜಾತ ಮೀನು ಫ್ರೀ ಉಪ್ಪನಾಗ ಪತ್ವೆ ಕೆಲವರ ಒಂದು ಕಾಣಲಿ ಬರ್ ಪುಲ್ಯ ಕಾಣೆ ಬರ್ತದ್ದು ಏರೆ ಬೊಡಿತ್ತಂಡು ದೆತ್ತಿದೀಪೆ ಮನೆ ದಾನಿ ಹಾಕಲಿ ಕೊರ್ಪಿನಿ ದಯ ಪಂಡ ಆಣಿ ಕೊರಂಡ ತಿಂಡ್ರ ಹಾಪುಜಿ ಆಯ್ತಲ್ಲಿ ಪೊಯ್ಯೋ ನೀರು ಪಡ್ದಿವಡು ಅಂಚ ಅಡ್ವಾನ್ಸ್ ಒಂಜಿ ದಿನ ತುಂಬ ನೋಡ್ಬೋದು ಮನೆ ದಾನಿ ಡೆಲಿವರಿ ನೋಡ್ಬೇಕು ನಿಯರ್ ಬೈ ಲೊಕೇಶನ್ ಲೈಕ್ ಕುಡ್ಲ ಲೊಕೇಶನ್ ಬೋಡಿ ತಾನೆ ಪಸಂಬೋಲಿ ಕುಡ್ಲದ ಅಮೌಂಟ್ ಮಟ್ಟ ಪ್ಲೇಸ್ ಇತ್ತು ನಾಲ್ಕು ಡೆಲಿವರಿ ಅನ್ಪೇರು ಒಂದಿನ ದುಂಪಣ್ಣ ಅಣ್ಮೇರೆಗೆ ಸೊ ನನ್ನ ಕಾಂಟ್ಯಾಕ್ಟ್ ನಂಬರ್ ಡಿಸ್ಕ್ರಿಪ್ಷನ್ ಕೊಡ್ದು ಅಂಚೆ ಡಿಸ್ಪ್ಲೇಲ್ಲ ಬರೋದು ನಮ್ಮ ಸುಮಾರು ಮರವೆ ಬರ್ತಾರೆ ಸ್ಟಾರ್ಟಿಂಗ್ ಎಂಚ ಬಂಡ ಇರಿಗೆ ಎಂಚ ಗೊತ್ತಾಗ ಮರವೆ ಆಕ್ಚುಲಿ ಇಂಕಲ ಗೊತ್ತಿತ್ತು ತುಂಬ ಎಂಚ ಒಂದು ನಾನು ತುಂಬ ನೀನರ ಬಣ್ಣಾಗಬಹುದು ಕಾಲಿದ ತಾಗೊಂದಿತ್ತು ಅಡಿ ಸೊ ನಾನು ಬೆಜ್ಜಿತ್ತು ನಾಗ ಮರವೆ ಅಂಚೆ ಫೀಲ್ ಮಲ್ತು ತುಯಿ ಅಂಚೆ ಫೀಲ್ ಎಂಚ ಬಕ್ಕ ಗೊತ್ತಾನ ಮರವೆ ಬಂದ ಅಂಚ ಅಂಚ ಶುರು ಮಲ್ತಿ ಫೀಲ್ ಮಲ್ತು ಬಕ್ಕ ಗಾಗಲ್ಸ್ ಪಡ ಗಾಗಲ್ಸ್ ಪಡ್ ಕೆಲ ತೂದ್ಲ ರಿಚ್ ಕೆಲ ಕ್ಲೀನ್ ಇತ್ತೆ ನಿಜನೇ ಕೈ ಟಿಪ್ ಫೀಲ್ ಮತ್ತೆ ಕ್ಲೀನ್ ಉಂಟು ಅಡಿ ನೀರು ಮತ್ತೆ ನೀರು ವಿಸಿಬಿಲಿಟಿ ಕಮ್ಮಿ ಉಂಟು ಲೈಟ್ ಲೈಟ್ ನಮ್ಮ ಉದಯ ಸೂರ್ಯೋದಯ ಎಲ್ಲ ಉಂಟು ಮಂಜೂರು ತೋಜಿಜಿ ನಾರ್ಮಲಿ ನಾನು ಫೀಲ್ ಮಾಡ್ತಿದ್ದೆ ವೆಜ್ ಓಕೆ
ಮರವಾಯಿ ಒಂದು 3 ಗಂಟೆ ಮೂಲ ಸ್ಪೆಂಡ್ ಮಾಡ್ತಾ ಈತ ಮರವಾಯಿ ಬಸ್ಸಿಯರು ಈತ ಮರವಾಯಿ ಬತ್ತ 3 ಗಂಟೆ ಬೋಡಂಡು ರೋಷನ್ ಎಂಚ ಒಂದು ಇಂಕ ಅಭ್ಯಾಸದ ಹೋತುಂಡು ದಿನ ಕಾಂಡೆ ಬರ್ಪ ಫುಲ್ಲೇ ಕಾಂಡೆ ಅಂಚೊಂದು ಅಭ್ಯಾಸದ ಹೋತುಂಡು ಕೆಲವರು ಗಾಪೂಜಿ ಕೆಲವರು ಅನ್ಪೇರು ಅರ್ಧ ಗಂಟೆ ಅನ್ಪೇರು ಪೋಯಿ ಮಾರಿ ನಿಂಚಿ ಸಾವ ಮಾರಿ ಪೇಷನ್ಸ್ ಮೇನ್ ಅಂದೊಂದು ಪೇಷಂಟ್ ಬೇನೆ ಅಂಡ ಒಂದು ಜಾಲಿ ಬೇತಂತ ಒರಿ ಅಂಡಲ್ಲ ಎಂಜಾಯ್ ಅಲ್ಪ ಗಾಲದ ಹೊರ ಮಾತ್ರ ಬಸಂಡ ಗಾಲ ಲಂಚೆ ಗಾಲ ಮೀನ್ ಎಂಚೆ ಯಾನಂಚನೆ ಓಲಂಡ ಏರ್ ಫ್ರೆಂಡ್ಸ್ ಇಜ್ಜೆ ಕೋರದಲ್ಲಿ ಪ್ಲಾನ್ ಇಜ್ಜೆ ಮರುವ ಇಜ್ಜೆ ಅಂಡ ಒಂದು ಟೈಮ್ ನಿಂದರೆ ಬರ್ತೀನಿ ಸೂಪರ್ ಸೊ ತೂಯರ್ ಎತ್ತು ಬಂಗೊಂಡು ಉನೇನವ ತೂಕ ಏನ ಅನ್ಕೊಂಡು ಏನೋ ಅಲ್ಪ ಗೊತ್ತಿಜ್ಜಿ ಅರೆಗ್ಲ ಕುಕ್ಕಿಂಗ್ ಗೊತ್ತು ಎಂಗೆಲ್ಲ ಅರ್ಧ ಮಾಡ್ತಾ ಕುಕ್ಕಿಂಗ್ ಗೊತ್ತುಂಡು ತೂಕ ಎಂಚಾಪು ಟೇಸ್ಟ್ ಉಂದು ಫಸ್ಟ್ ತಿನ್ಪಿನ ಮೇರೆ ದಲಾಂಡ ಮೇರೆಗೆ ತಿನ್ಬಾರ್ದೆ ಮಲ್ತೀನಿ ತಿನ್ಕ ಜಪ್ಪುಗ ಜಪ್ಪು ತುದೆ ಬರಟಿ ಉಂಟದ ದಲಾಂಡ ಮೀನು ಅಂತ ಬಟ್ರ ತಿನ್ ಪೂಜಾರಿ ಅರೆಗಲ್ಲ ಅರೆಗಲ್ಲ ಗೋಲಿ ಬಜೆ ಮಸೋಡು ಬಟ್ರಿಗೆ ನಮ್ಮ ಕ್ಯಾಮರಾ ಸುಂದರ ಕೈಟಿತ್ತೆ ಮುಲ್ತುರ್ದು ಪೋಯ್ದೆ ಬೇನ್ ಕುಕ್ ಮಲ್ಪುಗ ಮರವಾಯಿ ಸುಕ್ಕ ಅಂತಲ್ಲ ಸುಕ್ಕ ಪಡ್ದು ಫಸ್ಟ್ ಬೇಯ್ಪೋಡ್ಗೆ ದೊಡ್ಡಮ್ಮ ಅಂತಲ್ಲಿ ಎರಡು ದೊಡ್ಡಮ್ಮ ನಮ್ಮ ಫಸ್ಟ್ ಏನು ಬೇಯ್ಪೋಡ ಫಸ್ಟ್ ಬೇಯ್ಪೋಡೋದು ಬೇಯ್ಪ ಮಾಸದ ಪೋಡ ಮರವಾಯಿ ಬೇಯ್ತಂತು ಚೂಡು ಬೇತನ ದೊಡ್ಡಮ್ಮ ನನ್ನ ಮಾಸ ತೆಪ್ಪಡುತ್ತೆ ಪೋರ ಬಾಯಿ ಬಿಡ್ತಾನು ಮಾಸ ಮಲಮಲ್ಲು ಉಂಡತೆ ತೋಲಿ ಮಾಸ ಪೋರ ಮಲಮಲ್ಲು ಅದು ತಿನ್ನೋಳಿಯಾ ಮರವಾದ ಪೂರ ಕ್ಲೀನ್ ಮಾಡಿ ತಿತ್ತಂಡು ಇತ್ತವೇನು ಸುಕ್ಕ ಅಂತಲ್ಲ ಸುಕ್ಕ ದೊಡ್ಡಮ್ಮ ಸುಕ್ಕ ಮಂತಲ್ಲ ದೊಡ್ಡಮ್ಮ ಅಂತೊಂದಿರಿ ಫಸ್ಟ್ ಟೈಮ್ ಇವ್ನು ಫುಲ್ ಇರಿ ನಿಜ ರೆಡಿಯಾ ಕೊಡೋನುಂದ ಬಡ ಆನಂದು ಸುಕ್ಕ ಸುಕ್ಕ ಆಯ್ತು ಚುಕ್ಕ ದೊಡ್ಡಮ್ಮನ ಸುಕ್ಕ ಇದೇನು ಮಾತಾಡಿ ದೊಡ್ಡಮ್ಮ ಐತಿ ಟೊಮೊಟೊ ಬೇಡ ಸೊಪ್ಪು ಮಲ್ದಿನ ಅದೇನ ಬರ್ತದೆ ಇದು ಮಾತ್ರ ಸಾಮಾನು ಉಂಟು ಖಾರ ಬೇಡ ಹಾಂ ಚೂರು ಖಾರ ಉಪ್ಪು ಪುಳಿಯ ಮರ್ಕಿದ ಕಮ್ಮಿನೆಟ್ಟೆ ಬರೋದಿರ್ತೇನೆ ಮಸಾಲ
ಬೊಕ್ಕ ರೆಡಿ ಆಯ್ತು ಮರವಾಯ್ದ ತಿಂತು ಗಂಚಾಯ್ತು ದೊಡ್ಡ ಮಂದಿನ ಈಗ ಫಸ್ಟ್ ಟೇಸ್ಟ್ ಮಾಡ್ಬಿಡಿ ಮರವಾಯಿ ಬಸಿದಿನ ರೇ ತಿಂದುಲೆ ಸೂಪರ್ ಬಾತು ಎಡ್ಡದ್ರಾ ಪುಳಿ ಖಾರ ಅದು ತಾರಾಯಿ ಕಾಣೆ ಬಸಿನ ಮರವಾಯಿ ಮಧ್ಯಾಹ್ನ ಬಂದಿದ್ದು ಲೇಬ ಉಂಟು ನಾನು ತಿಂದುಪೆ ನೆಕ್ಕಲ ಮರಗಳ ಮಸ್ತ್ ಡಿಫ್ರೆನ್ಸ್ ಉಂಟು ನಮ್ಮ ಬೀಜ ತಿಕ್ಕಲ ಮರವಾಗಿ ಒಂದು ಮಾಸ ಮಸ್ತ್ ಟೇಸ್ಟ್ ಉಂಟು ಮಾಸ ಲಡ್ಡು ಉಂಟು ದಬ ದಬದ್ದು ಕೋರಿದ ಮಸಾಲೆ ಹಾಂ ದಬ ದಬ ಮಲಮಲ್ಲ ಮಾಸ ಸೊ ಸುಧೀರ್ ತಿಕ್ಕಲ ಮರವೆ ಆತಡ್ಡೆ ಪೂಜಿ ಒಂದು ಬ್ಯಾಕ್ ವಾಟರ್ಸ್ದ ನೆಕ್ ಕಕ್ಕೆ ಮರವೆ ಅನ್ಪೇರು ತುಳುಟು ಕೋಲ್ಲ ಅನ್ಪೇರು ಕುಡ್ಡಾಡು ಅಂತ ಸೊ ಭಾರಿ ಟೇಸ್ಟ್ ಇತ್ತು ಇದು ಇಯರ್ ನಮ್ಮ ಫಸ್ಟ್ ಎಪಿಸೋಡು ಕ್ಯಾಚ್ ಆ್ಯಂಡ್ ಕುಕ್ ವಿತ್ ಮರ್ವಾಯಿ ರಾಯ್ ಒಂದು ಎಪಿಸೋಡ್ ನಿಮಗೆ ಇಷ್ಟ ಆಗುತ್ತೆ ನಾ ಶೇರ್ ಮಾಡ್ಪ್ಲೆ ಸೊ ಇಂಚೆ ನಂಗೆ ಕಂಟಿನ್ಯೂ ಮಾಡ್ಪುವ ಒಂದು ಎಪಿಸೋಡ್ 1 2 ಅಂಚೆ ಕಂಟಿನ್ಯೂ ಮಾಡ್ಪುವ ಸೊ ಒಂದು ಸೇಮ್ ಟೈಟಲ್ ಉಪ್ಪುಂಡು ಸೊ ಮೋಸ್ಟ್ಲಿ ವೀಕ್ಲಿ ಒಂಜಿ ವೀಡಿಯೋ ಬೋಡೋದು ಟೈಮ್ ಉಂಟು ಫಿಶಿಂಗ್ ದ ವೀಡಿಯೋ ವೀಕ್ಲಿ ಒಂಜಿ ಸೊ ಒಂದೊಂದು ಹೊಸ ಸೀರೀಸ್ ಹೆಂಗಲ್ಲ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಮಸ್ತ್ ಥ್ಯಾಂಕ್ಸ್ ಸೊ ಮೇರೆ ನಂಬರ್ ಕಾಂಟ್ಯಾಕ್ಟ್ ನಂಬರ್ ಕೊಡ್ದು ಡಿಸ್ಕ್ರಿಪ್ಷನ್ ಬೊಕ್ಕ ಡಿಸ್ಪ್ಲೇ ಎಲ್ಲ ಬರೋದು ಉಪ್ಪುಂಡು ಯಾಕಂದ್ರೆ ಮರವೆ ಮೀನಿ ಬೋಡಿತ ಒಂದಿನ ದುಂಬೆ ಮೇರೆ ಫೋನ್ ಮಾಡ್ಕೊಂಡು ಕುಡ್ಲಾಡ ಹೋಮ್ ಡೆಲಿವರಿ ಕೊಡ್ಪೇರು ಕುಡ್ಲದ ಮಟ್ಟ ಸಿಟಿ ಮತ್ತ ಸೊ ದೂರದಾಗ ಬತ್ ಪಸೋಲಿ ಬಟ್ ಅರೆಗೆ ಆಡೆ ಬತ್ ಪಸೋಡ್ ಹಾಕೊಂಡು ಆ ರೀತಿ ನಡೆಗೆ ಕುಡ್ಲ ಸುರತ್ಕಲ್ಡು ಉಪ್ಪುನ ಸುರತ್ಕಲ್ಡು ಸೊ ನಂಬರ್ ಡಿಸ್ಪ್ಲೇ ಉಪ್ಪುಂಡು ನಿಮಗೆ ಒಂದಿನ ದುಂಪು ನೋಡಪ್ಪುಂಡು ಈ ಮರವೆ ಬಿಡುತ್ತಿಂದ ಮತ್ತು ಟೇಸ್ಟ್ ಬಾರಿ ಇಟ್ಟು ಉಂಡು ಸೊ ಮೇರೆ ಫೋನ್ ಅನ್ಪ್ಲೆ ಇರಗಲ್ನ ಬೋಡಿತಿಂದ ಕಾಂಟ್ಯಾಕ್ಟ್ ಮಾಡ್ಪ್ಲೆ ನಂಬರ್ ಬರೋದು ಡಿಸ್ಪ್ಲೇ ಇಡುತ್ತೆ ಸೊ ಒಂದು ವಿಡಿಯೋ 3 ಎಂಡ್ ಮಲ್ಪುಗ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅಂಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್ ಸಿಯಾ